ಹಾಯ್ ಮತ್ರಿಕ್ಲ ಹಾಯ್ ಪಂದು ಇಂಥ ವಿಡಿಯೋನಲ್ಲಿ ಸ್ಟಾರ್ಟ್ ಮಾಡ್ತಂದಿರಲಿ ಅಂಚ ಎನ್ನ ಚಾನಲ್ನಿಗಳು ಫಸ್ಟ್ ಟೈಮ್ ತಿಪ್ಪಿನಿಂದ ಅಂಡ ಸಬ್ಸ್ಕ್ರೈಬ್ ಮಂಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚ ಅಂಜಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ಲ ಮಲ್ಪಲೆ ಇನಿ ಹನ್ನುಂಡತೆ ಕಾಂಡನೆ ಬೇಗ ಬ್ಲಾಗ್ ಸ್ಟಾರ್ಟ್ ಮಲ್ದೆ ದಯಕ್ ಪಂಡ ಇನಿ ನಮ್ಮನೆ ಇಲ್ಲಡು ಬೂತೋಗಿ ಮಲ್ಪರೆ ಪಂಡ ನಮ್ಮನೆ ಇಲ್ಲಡು ಬೂತ ಇಜ್ಜಿ ಜಾಗದ ಬೂತುಂಡು ಅಂಚ ಬೂತೋಗಿನಿ ಮಲ್ಪರೆಗ ಅಂಚದ ಕಾಂಡನೆ ಬೇಲೆ ಒಂತೆ ಜಾಸ್ತಿ ಉಪ್ಪುಂಡು ಸ್ಟಾರ್ಟ್ ಮಾಡ್ತೀನಿ ಬ್ಲಾಗ್ ಮಲ್ಪಕ ಬಂದು ಫಸ್ಟ್ ಇಂಕ ಇನಿ ಸುರುತ ಬೇಲೆದಾದ ಪಂಡ ಕಿಂಗಿನ ಬೇಲೆ ಪೂರ ಆತನೆನ ಚಾ ಪೂರ ಆದ ಫಸ್ಟ್ ಅಂತ ನೀರು ಕಂತದ ಮೈಪ್ಕಂದ ನಮ್ಮನ ಒಗ್ಗೇಳಿ ನೀರು ಖಾಲಿ ಆತಂಡು ಅಂಚ ನೀರು ತಾ ಇನ್ನು ಜಾಸ್ತಿ ಆಗತ್ತೆ ಅಂತ ಇಂಕ ನೀರು ಕನ್ಕ ಬಂದೈತೆ ನೀರು ಇಪ್ಪಿದಡ್ನಿ ಚೆನ್ನಾಗಿ ಬ್ಲಾಗನ್ನು ಕಂಟಿನ್ಯೂ ತೊಗೊಂಡಿಪ್ಲೆ ಎನ್ನ ಕಣನೆ ಕಾಂಡೆ ಚಾಪರದ ಬೊಕ್ಕ ಹಿರೇ ಕುತ್ಪರೆ ಸ್ಟಾರ್ಟ್ ಮಲ್ತೆರ್ ಆರು ಹಿರೇ ಕುತ್ಪನ ಮಾಮಿ ಮನ್ಪಂದೆ ಕುಲ್ಲುನಾರ ಆರು ಪಂಡೇರು ಹಿರೇತು ಕುತ್ತ ಯಾನ್ ಲೆಕ್ಕ ಅಲ್ತೀಪೆ ಲೆಕ್ಕ ಮಲ್ತದೀಪೆ ಒಂಜಿ ನಲ್ಪ ಐವತ್ತುಂಡು ಇಂಕ್ ಹಿರೇ ಬೋಡು ಬಂದು ಪೂರ ಹಿರೇನ ಒಟ್ಟು ಪಾಡ್ದು ದೀಯ ಇಂಕುಲು ಮಾಮಿಲ ಮರ್ಮಲ್ಲ ಈತ್ ಹಿರೇ ಅಂಡು ಎಟ್ಟುಡು ಬೊಕ ಮಿತ್ ಅವಲೊಂತೆ ಕುತ್ತು ಬರ್ಕ ಬಂದು ಪೂರ ತೊರಪುರಂಡು ಅಟ್ಟಿಲ್ ಮಲ್ಪೊಡು ತುಂಬೋರ ತೊರಪೊಡ್ದೆ ಲಾಯ್ಕ್ ಮಲ್ತದ ಎಡು ಬೊಕ್ಕ ಅಟ್ಟಿಲ್ ಆಯ್ ಬೊಕ್ಕ ಅವರ ದೆಕ್ಕರೆ ಬಾಜನ ದಿಕ್ಕದ ಪೂರ ಕಂತದಿ ಐತೆ ನಾನು ಒಂಜೊಂಜಿ ಬೇಲೆ ಮಲ್ತೊಂದಿತ್ತೆ ರಪ್ಪ ಬೇಲೆ ಆಪುನೆನ್ನ ಮುಂಚಿ ಪುತ್ತದು ರೆಡಿ ಮಲ್ತೆ ಬೇತೆ ಸಾಮಾನ್ಲ ಪೂರ ಪೊತ್ಪರೆ ಕಂತಿಯೇ ಮುಂಚಿ ಕಾಂಡೆ ಬೇಗ ಪುತ್ತದೆ ಪಂಡ ಬೊಕ್ಕ ದಿಂಬುಡು ಘಾಟ್ ಬರ್ಪುಂಡತೆ ಉಂತರ ಆಪುಜಿ ಬಂದು ಬೊಕ್ಕ ಯಾನೆ ಎಂಚ ಗೊತ್ತುಂಡು ಎಂಕೇನು ಆಪುಂಡು ಬೇಲೆ ಅಂಚೆಡು ಮಾಮಿನ ಪೂರ ಸೌಂಡವು ಏನಾಪುಂಡು ಬೇಲೆ ಅವೆನೇನು ಪಕ್ಕ ಪಕ್ಕ ಮಲ್ಪೆ ಬೊಕ ಎಂಕ್ ಹೆಲ್ಪ್ಗೆ ಬರ್ಪೆರ್ ಇಜ್ಜಿ ಪನ್ಪುಜಾನೆ ಹೆಲ್ಪ್ ಬರ್ಪೆರ್ ಅಂಡ್ ಅಗುಲು ಬನ್ನ ಮುಟ್ಟ ಎನ್ನಡೆ ಇತ್ತು ಕೆಲಸ ಆಪುಂಡು ಆತ್ ಮಲ್ಪುನೆ ನಾನು ಒರೇನು ಕಾತ್ ಕುಲ್ಲರೆ ಎಂಕ್ ಇಷ್ಟ ಇಜ್ಜಿ ಎಂಕ್ ಆಪುಂಡು ಏನು ಮಲ್ಪೆ ಇಜ್ಜಿಂಡ ಅಗುಲು ಬತ್ ಮಲ್ಪುವೆರ್ ಯಾನೇ ಮಲ್ಪುನತ್ತು ಅಗುಲ್ಲ ಬರ್ಪೆರ್ ಅಂಡ ಅಗುಲು ಬರೋಡ್ಡ ಎಂಕ್ ಆಯ್ನತ್ ಕೆಲಸ ನಾನು ಮಲ್ತಿಕ ಬಂದು ಮಸಾಲ ಪತ್ಪರೆ ರೆಡಿ ಮಲ್ತೈತೆ ಬೊಕ ಎಂಕಲೆ ಮಧ್ಯಾಹ್ನ ಒಣಸಿಟ್ಟು ಬಂದು ತುಪ್ಪು ಕೈಪ್ ಮಲ್ತೆ ಏರ್ಲ ಇತ್ತು ಜರ ಎಂಕುಲ ಇತ್ತಿನ ಬೊಕ ಬೇತೆ ಕೈಪ್ ಮಲ್ತನ ವೇಸ್ಟ್ ಆಪುನಂದು ಕೊಡತೆ ಚೂರು ರಸ ಇತ್ತು ನಂಚ ತುಪ್ಪು ಆಜಾಯಿನಿ ಬೊಕ ಶಾಂತ ಚಿಕ್ಕಮ್ಮ ನೀರುಳ್ಳಿ ಪೂರ ಮುರ್ದು ಕೊರಿಯರ್ ಈ ವರ್ಷ ಶಾರದ ಚಿಕ್ಕಮ್ಮಲೆ ಇತ್ತೀರ್ ಅರೆನ್ಲ ಇಂಕ್ ಮಿಸ್ ಮಲ್ತ ಆರ್ಲ ಇತ್ತಿರಡ ಫೊಟ ಫೊಟ ರೆಗ್ಲ ಕೆಲಸ ಉಡು ಬೇಗ ಬೇಗ ಮಲ್ಪರೆ ಹೆಲ್ಪ್ ಮಲ್ಪುವೆರ್ ಆರ್ಲ ಬೊಕ್ಕ ಮೇರ್ ನೀರುಳ್ಳಿ ಪೂರ ಮುರ್ಕೊರಿಯರತೆ ಯಾನ್ ಒಂತೆ ನೀರುಳ್ಳಿ ಫ್ರೈ ಮಲ್ತೆ ಬಣ್ಣ ಮಂಜೊಲ್ಗು ಕಡೆಗ ಬಂದು ಉರ್ದ ಕೊರಿಯತೆ ಇಕ್ ತಾರ ಪುತ್ತು ಪಾಡ್ದು ಖಾರ ಮಲ್ತದು ಬಣ್ಣ ಮಂಜಲ್ಗ್ ಕಡೆಗ ಬಂದು ಅವು ಅರೆ ಕಡೆದು ಬೇಯರ್ದಿದ್ದು ಬೊಕ್ಕ ಸುಕ್ಕಕ್ಕೆ ಮಸಾಲ ಪಾಡ್ನು ಏಪಲ ಅವು ಲಾಯ್ಕ್ ಆಪುಂಡು ಅದಾಗ ಮಸಾಲ ಲಾಯ್ಕ್ ಖಾರ ಪೂರ ಒಯ್ತೊನ್ನುಂಡು ಒಂದು ಪೂರ ರೆಡಿ ಆಂಡ್ ಇಂಚಿಡ್ ಮುಂಚಿ ಸಾಮಾನು ಮಂಜೊಲು ಬೆಳ್ಳುಳ್ಳಿ ಏನು ಪೂರ ಸಾಮಾನು ಪಾಡೋಡ್ದೆ ಅದ್ನ ಪೂರ ಪಾಡ್ದು ರೆಡಿ ದೀತೆಯನ್ ಏತು ಕೋರಿ ಕನ್ಪೆರಿಂದ ಎಂಕ್ ಸುರುಟೆ ಪಂದಿತ್ತೆರ್ ಐತ ಅಂದಾಜಿಡ್ ಯಾನ್ ಕೋರಿಗ್ ಕಡೆರೆಗ್ಲ ಪಾಡಿಯೆ ಬೊಕ ಇಂಚಿಡ್ ದಾಲ್ ಮಲ್ತೆ ಅದಕ್ಕ ವಿಜಯತಲ ಬತ್ತುಲು ರಿದ್ವಿನಮ್ಮ ಎಂಕುಲು ಒಂತೆ ತಾರಾಯಿ ಪಿರೆ ದೀದಿತ್ತ ಅಲ್ಪ ಪಂಡುಲೆ ನನ್ನದ ತಾರಾಯಿ ಯಾನ್ ಪಿರೆದ್ ಕೊರ್ಪೆ ಬಂದು ಬಾಲೆ ಅಂಚಿಡ್ ಗೊಬ್ಬೊಂದಿತ್ತೆ ರಿದ್ವಿತ್ತು ಜೊಲು ಐಟುಡು ಬೊಕ್ಕ ಅಂಚಿಡ್ ಕೋರಿಲ್ ಉಂಬುದು ಪೂರ ರೆಡಿ ಮಲ್ತೆ ಆಂಡ್ ಬಂದೆರ್ ಇಡ್ ಬೊಕ್ಕ ಯಾನ್ಲ ದಿಕ್ಕೆಲ್ಗ್ ತೂ ಮಲ್ಪರೆ ಸ್ಟಾರ್ಟ್ ಮಲ್ತೆ ಪಿದೆಡ್ ದಿಕ್ಕೆಲ್ ಪಾಂಡ ಒಂಜಿ ದಾದ ಪಂಡ ಬೆಗಪುಜಿ ಲಾಯ್ಕ್ ಆಪುಂಡು ಉಲಾಯಿಡ್ ದಿಕ್ಕೆಲ್ ಮಸ್ತ್ ಪುಗೆ ಪೂರ ಜಿಂಜುಂಡು ಬೊಕ್ಕ ಒಂದ್ ದಿಕ್ಕೆಲ್ ಮಲ್ತಿನಲ ರುಚಿಲಾಪುಂಡು ಪಿದೆಡ್ ಮಾತೆರ್ ಒಟ್ಟು ಪಾತೆರ್ ಒಂದ್ ಇಪ್ಪನಗ ಖುಷಿಲಾಪುಂಡು ಮಲ್ತಿನ ಯಾನ್ ದಿಕ್ಕೆಲ್ಗ್ ತೂ ಮಲ್ತೆ ಒಗ್ಗರಣೆ ದೀದ್ ಅದ ಒರಿ ಇರಿ ಒಂಜಂಚಿ ಕೆಲಸ ಮಲ್ಪರೆ ಸ್ಟಾರ್ಟ್ ಮಲ್ತ ಮಾತೆರ್ಲ ಒಟ್ಟಾದ್ ಮಲ್ತಿನೆಂಕುಲು ಯಾನ್ ತೂ ಮಲ್ತದ್ ಕೋರಿ ಪೂರ ಒಗ್ಗರಣೆಗ್ ಪಾಡಿಯಾಯ್ನ್ ಯಾನ್ ಪಂಡತೆ ಎಂಕ್ ಪೂರ ಡೀಟೇಲ್ ಆದ್ ವಿಡಿಯೋ ಮಲ್ಪರೆ ಆತಿಜಿ ಬಂದು ರಿದ್ವಿನ ಅಮ್ಮಲ ಪೊಪ್ಪಲ ಕೊರಿ ಮೋಪರೆಗ್ ಗಟ್ಟಿ ತರಡ್ ಜನ ಇತ್ತೆರ್ ಐಡ್ ಬೊಕ್ಕ ಅವತ್ತದು ವನಿತಕ್ಕಲ ಅಂತ ಹೆಲ್ಪ್ ಮಲ್ತೆರ್ ಮಮತಕ್ಕ ಪೂರ ಇಂಚಿಡೆನ ಕಣನ್ನೆ ಬೂತದಡೆಗ್ ಪೂರೆಗ್ ಪೂರ ರೆಡಿ ಮಲ್ತದ್ ದೀತೆರ್ ಅಂಕಲ್ನ ಅಪ್ಪೆ ಮಗೆ ನೆಕ್ ಪೂರ ರೆಡಿ ಮಲ್ದೆರ್ ಇರೇನಿತ್ತದ ಮಲ್ಪೆನ್ ಹಾ ತಿಪ್ಪಿ ತಿಪ್ಪಿ ಏತ್ ಲೈಕ್ ಮಲ್ತೊಂದಿಲ್ಲ ರೀ ಲೈಕ್ ಮಲ್ತೊಂದಿಲ್ಲೇರು
ಸಾರೆ ಬಂದು ಅವು ಕೋರಿ ಕೈಪ್ ಹಾಕಿನ ಬೂತಗು ಕುದ್ದಿನ ಕೋರಿಗ್ ಕೈಪ್ ಮಲ್ಪರೈತನೆ ಮೀಯಂ ಬತ್ತುದು ಅವು ಕೈಪ್ ಮಲ್ತೆಯನ್ ಅವು ಕೈಪ್ ಆಂಡ್ ಐನೆಡ್ದು ಬೊಕ್ಕ ಪೂರ ಜನ ಏರ್ ಬೈದಿರ್ತುಲೆ ಚೂರು ವಿಡಿಯೋನ್ ಶೇರ್ ಮಲ್ಪೆ ಬೊಕ ಅಂಜೋ ಪೂರ ಇತ್ತೆರ್ ಅಕಲ್ನ ವಿಡಿಯೋ ಮಲ್ಪರೆ ಪೋತುಜಿ ಜೋಕುಲು ಪೊರ್ಲು ಜೋಕುದೊಂದಿನಾನೆ ವಿಡಿಯೋ ಚೂರು ಶೇರ್ ಮಲ್ತೀನಿ ಬೊಕ ಬೇಗ ಎಂಕಲ್ನ ಅಟ್ಟಿಲ್ ಪೂರ ಬೇಗ ಬೇಗ ಆತುಂಡು ದಾಲ ಲೇಟ್ ಆತುಜಿ ಒಣಸ್ಲ ಬೇಗ ಆತುಂಡು ಅಂತೆ ಒಣಸುಕುಲ್ದಿನ ವಿಡಿಯೋನ ಶೇರ್ ಮಲ್ತೆ. ಗುಡ್ ಮಾರ್ನಿಂಗ್ ಮಾತಿರಿಕ್ಲ ಕೋಡೆ ಬೊಕ ಜಾಸ್ತಿ ವಿಡಿಯೋ ಮಲ್ಪರೆ ಆತುಜಿ ಇಂಕ್ ಕೆಲಸ ಇಪ್ಪುಂಡತೆ ಇಲ್ಲಡ್ ಇನ್ನ ಫಂಕ್ಷನ್ ಅನ್ನ ಬೊಕ ಕೆಲಸ ಅನ್ನಗ ನೆನಪುಲ ಪೋದಿಪ್ಪುಂಡು ಇಂಕ್ ಚೀನಿ ಕಾಂಡೆ ವಿಡಿಯೋ ಸ್ಟಾರ್ಟ್ ಮಲ್ತೆ ಕುಲೊಂಜಿ ಫಂಕ್ಷನ್ ಆಪುಂಡತೆ ಫಂಕ್ಷನ್ ಮಾತ್ರ ಆನಗ ಖುಷಿ ಆಪುಂಡು ಐಟಡ್ ಬೊಕ್ಕೊಂಜಿ ಮಲ್ಲ ಟಾಸ್ಕ್ ಇಪ್ಪುಂಡು ಅವು ಏನಂತ ತೋಜಾವೆ ಮತ್ತೆ ಮಲ್ಲ ಟಾಸ್ಕ್ ಉಂದು ಇನ್ನಿತ್ತೆ ಕರಿತ ಬಾಜನ್ ದೆಕ್ಕೊಡು ಇಂಕ್ ಒಂದೊಂಜಿ ಮಲ್ಲ ಕೆಲಸ ಸುಮಾರು ಬಾಜನ ಉಂಡು ಕೋಡೆ ರಾತ್ರಿಡ್ ಪೂರೆಕ್ಲ ನೀರು ಮೈದಿದಿತ್ತೆ ಇನ್ನಿತ್ತೆ ಪಟ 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 ಚಕ ಚಕ್ ಮಲ್ಪೊಡು ನೀನು ಕರಿ ಕೋಡೆನ್ ಕಾಂಡ ದೆಕ್ಕುದಿತ್ತಿನ ತುದಿತಾರತೆ ಎಂಚೆತ್ತನ್ ಅಂಚನೆ ಆವೊಡಿತೆ ಕರಿತ ಬಾಜಲು ಪೂರ ರಪ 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 ದೆಕ್ಕುದು ಪಾಡೋಡು ಒಂದೊಂಜಿ ಕೆಲಸ ಅಂಡ ಇನ್ನಿ ಮಲ್ಲ ಟಾಸ್ಕ್ ಎನ್ನ ಮುಗಿಲಕ್ಕ ಸುರುಟು ಕಿಂಜ ಪೂರ ಬಾಜನ ಸ್ಟೀಲ್ದ ತೋಪು ಪೂರ ಇತ್ತನ ಅವೆನ್ ಲಾಯ್ಕ್ ಮಲ್ತ್ ದೆಕ್ಕೊಂಡೆ ಐಟ್ರದ್ದು ಬೊಕ್ಕ ಕರಿತ ದಿಕ್ಕುಗ ಬಂದು ಲಾಸ್ಟೆಡ್ ಕರಿತ ದಿಕ್ಕುಗ ಬಂದು ಫಸ್ಟ್ ಕಿಂಜ ಬಾಜನನ್ ಸ್ಟಾರ್ಟ್ ಮಲ್ತೆ ಇಂಚಿಡೆನ ಮಾಮಿ ವಿಡಿಯೋ ಮಲ್ಪೆ ಪಂಡೆರ್ ಅರ್ಡ ಕೊರಿಯ ಮೊಬೈಲ್ನ ಬಾಜನ ಪೂರ ರಪ ರಪ ದಿಕ್ಕುಗ ದೆಂಬುಲ ಇತ್ತುಂಡು ನುಂಗರೆ ದಿಂಡ ಬೇಗ ನುಂಗುಂಡು ಬಂದು ಇಂಚಿಡ್ ಮಾಡ್ದ ಮಿತ್ತುಡು ದಿಯೆಯನ್ ಪೂರ ಬಾಜನ ಇಂಚ ಲಾಯ್ಕ್ ಆತುಂಡತೆ ದಿಕ್ಕುದಿನ ಪೂರ ಕರಿ ಪೋಯೋಡು ಎಂಕ್ ಒಂಜಿ ವರ್ಷ ನಮ ಕರಿ ಎಂಚಿನಿ ಬುಡಿ ಅಂದಂಡ ಬೊಕ ನೆಕ್ಸ್ಟ್ ಐಕೈಕ್ ಪಾತುದು ಪೋಪುಜಿ ಐಕೋಸ್ಕರ ಕ್ಲೀನ್ ಆನ ಮುಟ್ಟಯನ್ ಲಾಯ್ಕ್ ಮಲ್ತುಂತೆ ಬೊಂಜೋಡು ದೆಕ್ಕುದು ಐಟಡ್ ಬೊಕ್ಕ ವಿಮ್ ಬಾರ್ ಪಾಡ್ದು ಶೋಕ್ ಮಲ್ತ್ ಚಕ ಚಕ್ ಮಲ್ತ್ ಬುಡಿಯೆ ನನ್ನ ಒಂದೆನ್ ನೆಕ್ಸ್ಟ್ ಇಯರ್ಗೆ ಇಪ್ಪುನು ನಡುಟು ನೆತ್ತ ಅತ್ ಯೂಸ್ ಆಪುಜಿ ಕಿಂಜ ಬಾಜನ ಮಾತ್ರ ಯೂಸ್ ಆಪಿನಿ ಅಂಚ ಒಂದೆನ್ ಕಲೆಂಬಿಡ್ ದೀಕ ಪಂದ್ ಪೂರ ಒಚ್ಚಿದ್ದಿಯೆ ಬೊಕ್ಕೊಂಡತೆ ಅನ್ ಕಾಂಡೆದ ಬಾಜನ ಪೂರ ದೆಕ್ಕುದು ನುಂಗದ್ ಪೂರ ಕಂತುದು ಅನ್ ಪೂರ ಗೆತ್ತು ದೀದ್ ಪೂರ ಆಂಡೆ ಎನ್ನ ಬೇಲೆ ಐಟಡ್ ಬೊಕ್ಕ ಏನ ಗೊತ್ತುಂಡು ಎಂಕ್ ಒಂಜಿ ಎಂಡ್ ಮಿಸ್ಟೇಕ್ ಆತಿನಿ ಪಂಡ ಇನ್ನ ಮಾಮಿ ಉಲ್ಲೆರ್ದುಲೆ ಅರೆಗ್ ಇಲ್ಲಡ್ ಏನಲ್ಲ ಎಡ್ಡೆ ಕೆಲಸ ಆಪಿನಿ ಪಂಡ ಆನೆ ಮಸ್ತ್ ಜೋಶುಡು ಇಪ್ಪೆರ್ ಎನ್ ದುಂಬುದ ವಿಡಿಯೋ ಪೂರ ಪಂದಿತ್ತೆ ಆಂಡ ಎನ್ನ ಅರ್ನ ಒಚ್ಚುಗ್ಲ ವಿಡಿಯೋನೇ ಮಲ್ದಿತ್ತಿಜಿ ದಾಯೆಗ್ ಪಂಡ ಎಂಕ್ ಪುರ್ಸೊತ್ ಇತ್ತಿಜಿ ಜೋಕುಲು ಇತ್ತೆರ್ ದಾಕಲ್ನ ಮೊಬೈಲ್ ಕೊರ್ದು ಅಗ್ಲು ಒಂಚೂರು ವಿಡಿಯೋ ಪೂರ ಮಲ್ಪುವೆರ್ ಇಂಕ್ ಇಂಚಿಡ್ ಬೇಲೆ ಆನಗ ನೆನಪಾನ ಮಾತ್ರ ಒಂಚೂರು ವಿಡಿಯೋನ್ ಮಲ್ದಿನಿ ಮಲ್ಲ ವಿಡಿಯೋ ಮಲ್ಪರೆ ಆತುಜಿ ಎಂಕ್ ಒಂತೆಂತೆ ವಿಡಿಯೋ ಮಲ್ದಿತ್ತೆ ಅಂಚ ಮಾಮಿ ಮುಲ್ಪಲ ವಿಡಿಯೋ ಉಲ್ಲೆರ ಇಜ್ಜಂದ್ಲ ಎಂಕ್ ಗೊತ್ತಿಜಿ ಏನ್ ತೂತಿಜಿ ಬೊಕ್ಕ ದಾದ ಪಂಡ ಎಂಕ್ ಕೋರಿ ಪೂರ ಮೋಪನಗುಂಡತೆ ಶೈಲುನ್ ಮಸ್ತ್ ಮಿಸ್ ಮಲ್ತ ಎಂಕಲ ಕಸಿನ್ ದಾಯೆನ್ನಗ ಆಯೆ ಪೋಯಿ ವರ್ಷ ಬಾರಿ ಶೋಗುಡು ಕೋರಿ ಮಲ್ಪರೆತೆ ಈ ಸರ್ತಿಲ ಇತ್ತೆರ್ ಜನ ಈ ಸರಿ ಒಂಜಿ 2-3 ಜನ ಒಟ್ಟು ಸೇರುದು ಮಲ್ತ ಬಾರಿ ಶೋಕ ಎಂಕುಲು ಪಂಡ ಊರ್ದ ಕೋರಿಯೇ ಕೈಪ್ ಮಲ್ಪುಂಡು ನಮ ಪಂಡ ಬೂತಗ ಒಂಜೆ ಕೋರಿ ಕುತ್ಪರೆ ಇಪ್ಪುನು ಅವು ಇಯ್ಯವ ಜತೆ ಈತ್ ಜನಗ ನಮ ಊರ್ದ ಕೋರಿನೇ ಕಂತುದು ಕೈಪ್ಲ ಮಲ್ಪುನು ಕೈಪ್ ಪೂರ ಶೋಕ್ ಆತುನ್ಗೆ ಮಾತೆರ್ ಪನತೆರ್ ಯಾನೆ ಪಂಡ್ರಲ್ಲೆ ಅತೆ ಬೈದ್ ಇತ್ತಿನಕುಲು ತಿಂತಿನಕುಲು ಪಂಡ್ರೆ ಕೈಪ್ ಲಾಯ್ಕ್ ಆತುಂಡು ಪಂದ್ ಅಂಚ ಕೈಪ್ ಪೂರ ಶೋಕ್ ಆತುಂಡು ಪೂರ ಡೀಟೇಲ್ ವಿಡಿಯೋ ಮಲ್ಪರೆಗೆ ಎಂಕ್ ಆಯ್ಜಿ ಅಂಚ ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದು ಎನ್ನುವೆ ಪೋಯಿ ವರ್ಷ ಇತ್ತಿನ ಮುಜಿ 4 ಜನ ಈ ಸರ್ತಿ ಇತ್ತಿಜೆರ್ ಪಂಡ ಈ ಸರಿ ಎಂಕಲೆ ಮಸ್ತ್ ಲೇಟ್ ಆಂಡ್ ಬೂತಗ ಮಲ್ಪರೆಗೆ ಇಜ್ಜಿನ ಬೇಗೊಡ ಆಪುಂಡು ಮೇತ ಫಸ್ಟ್ ಸೆಕೆಂಡ್ ವೀಕ್ಡ್ ಎಂಕುಲು ಮಲ್ಪ ಈ ಸರ್ತಿ ಮೇ ಲಾಸ್ಟ್ಗ್ ಮಲ್ತಿನತೆ ಅಂಚ ಅದು ಕೆಲವೆರ್ ಇತ್ತಿಜೆರ್ ಮಸ್ತ್ ಜನ ಮಾತೆರೆ ಇಪ್ಪನಗ ಗಮ್ಮತ್ ಆಪುಂಡು ಆಂಡ ಒಂದು ಈ ಸರ್ತಿಲ ಮಸ್ತ್ ಲಾಯ್ಕ್ ಗಮ್ಮತ್ ಆತುಂಡು ಬೊಕ ಅವೇ ಪಂಡತೆ ವಿಡಿಯೋ ಜಾಸ್ತಿ ಮಲ್ದಿಜಿಂದ ಅಂಚ ಒಂದು ವಿಡಿಯೋ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮಾತ್ರ ಮದೆ ಪೋಡು ಎನ್ನ ಮಾಮಿ ಮುಜಿ 4 ದಿನೊಳು ತಿಂಚಿ ಪನೊಂದಿತ್ತೆರ್ ಕುಕ್ಕು ಕೊಯ್ಕ ಕುಕ್ಕು ಬುಲ್ಲೆದೆನ್ ಪಂದ್ ಪಂಡ ಅವು ಹಾಲು ಆಪುಂಡು ನೀರು ಬುರ್ಜಿ ಸತೆಗ್ ಇಕ್ಕೋಸ್ಕರ ಎಂಕುಲು ಇರುವೆರ್ ಒಟ್ಟದು ಕುಕ್ಕುಲ ಕೊಯ್ಯ ಒಂಜಿ ಐನಾಚಿ ಕುಕ್ಕು ಇತ್ತುಂಡು ಅವೆನ್ ಕೊಯ್ಯ ಬುಲೆದಿನೆನ್ ಪೂರ ನನ್ನಲ ಒಂಜಿ 2 ಕುಕ್ಕು ಉಂಡು ಮರಟ್ ಅಂಚನೆ ಬುಂಡ ಬರ್ಸ ನೀರು ಬುರ್ಂಡ ಹಾಲು ಆಪುಂಡು ಅದಕ್ಕೋಸ್ಕರ ಕೊಯ್ದು ಪರ್ಂದರ್ ದೀಕ ಬಂದು ಒಂಜಿ ಐನಾಚಿ ಕುಕ್ಕುನು ಕೊಯ್ಯ ಕುಕ್ಕು ಕೊಯ್ದ್ಲಾಂಡ್ ಕುಕ್ಕು ಸಾಧಾರಣ ಉಂಡು ಕೆಲವು ಕುಕ್ಕು ಹಾಲು ಹಾಕ್ಪುಂಡು ಬೇಗ ಕೆಲವು ಕುಕ್ಕು ಲಾಯ್ಕ್ ಇಪ್ಪುಂಡು ಅಂಚ ಇಂಥ ವಿಡಿಯೋ ಈತೆ ವಿಡಿಯೋ ಇಷ್ಟ ಆಂಡ ಒಂದು ಲೈಕ್ ಮಲ್ಪರೆ ಮದೆ ಪಡೆ ಅಂಚನೆ ಎನ್ನತ್ ವಿಡಿಯೋನ ಶೇರ್ಲ ಮಲ್ಪಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದಿಲ್ಲ ಅಂದಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಬಂದು ಇನ್ನಿತ ವಿಡಿಯೋ ನೀಟಗೆ ಎಂಡ್ ಮಲ್ಪ ಓಕೆ ಬಾಯ್.